Hi, today we are going to learn Tulu a story, a simple story you might have heard in school days. Okay, that is the talkative tortoise. The talkative tortoise, Batuni Kachwa. Okay, before going to story, we will glance some words meaning from this story only. Okay, tortoise. Tortoise ಅಂದ್ರೆ ಎಮೆ ಎಮೆ ಲೇಕ್ ಕೆರೆ ಸಮ್ಮರ್ ಸಮ್ಮರ್ ಅರೆಗಾಲ ಸಮ್ಮರ್ ಡೇಸ್ ಅರೆಗಾಲ ಡ್ರೈ ಅಪ್ ಡ್ರೈ ಅಪ್ ಆಜುನ ಆಜುನ ಫಾರೆಸ್ಟ್ ಕಾಡ್ ಸರ್ವೈವ್ ಉರಿಯು ಉರಿನ ಅಥವಾ ಬದುಕುನ ಓಕೆ along ಒಟ್ಟುಗು ಬೈಟ್ ಬೈಟ್ ತುಚ್ಚು ತುಚ್ಚುನ ಬೈಟುನ ಅಂದ್ರೆ ತುಚ್ಚುನ ಈಸ್ ನಾಟ್ ಹಿಂದ್ ಬೈಟ್ ಇಂಗ್ಲಿಷ್ ಬೈಟ್ ಬೈಟುನ ತುಚ್ಚುನ ಕಚ್ಚುವುದು ಸ್ಟಿಕ್ ಸ್ಟಿಕ್ ಕೋಲು ಅಥವಾ ಕೊದಂಟಿ ಕೋಲು ಅಂತಾನು ಹೇಳ್ತಾರೆ ಅಥವಾ ಕೊದಂಟಿ ಅಂತಾನು ಹೇಳ್ತಾರೆ ಕೋಲು ಕೊದಂಟಿ ಫ್ಲೈ ರಾಪ್ನ ರಾಪುನ ರಾವ್ ಅವೇಸ್ಟಕ್ ಆಶ್ಚರ್ಯ ಸೋಜಿಗ ಸೋಜಿಗ ಕ್ಯಾಪಿಟಲ್ ಮೀನ್ಸ್ ಸೋಜಿಗ ಕಾಮನ್ ಕಮೋಷನ್ ಬೊಬ್ಬೆ ಅಲ್ಲೋಲ ಕಲ್ಲೋಲ ದಟ್ ಕೈಂಡ್ ಆಫ್ ಓಕೆ ವಾರ್ನಿಂಗ್ ವಾರ್ನಿಂಗ್ ಬುದ್ಧಿಪಾತಿರ ಎಚ್ಚರಿಕೆ ವಾರ್ನಿಂಗ್ ಎಚ್ಚರಿಕೆ ಬುದ್ಧಿಪಾತಿರ ಓಪನ್ ಓಪನ್ ಬಾಯಿ ಓಪನ್ ಅಂತಾರಲ್ಲ ಓಪನ್ ಬುಡ್ಪನ ಬಾಯಿ ಬುಡ್ಪನ ಫಾಲ್ ಬೂರು ಬೀಳು ಬೂರು ಸ್ಪೀಕ್ ಪಾತಿರ್ನ ಸ್ಪೀಕ್ ಪಾತಿರ್ನ ರೈಟ್ ಮೂಮೆಂಟ್ ಸರಿಯಾಯಿನ ಸಮಯಡು ರೈಟ್ ಸರಿ ಮೂಮೆಂಟ್ ಸಮಯಡು ಸರಿಯಾಯಿನ ಮೂಮೆಂಟ್ ಸಾನ್ ಸಾನ್ ಅಂಚೆ ಅಥವಾ ಹಂಸ ಅಂಚೆ ಪಕ್ಕಿ ಹಂಸ ಪಕ್ಕಿ ಡಕ್ ಡಕ್ ಅಂದ್ರೆ ಬಾತುಕೋಳಿ ಬಾತುಕೋಳಿ ಅಂತಾರೆ ಓಕೆ now I will start the story, same time I will repeat it in Tulu. Okay, once upon a time a tortoise named Kambugriva lived near a lake. Unjanunji kalodu a tortoise onji eme Kambugriva means ಹೆಸರು lived near a lake. ಒಂಜನಂಜಿ ಕಾಲೋಡು ಕಾಂಬುಗ್ರೀವ ಪನ್ಪುನ ಆ ಏಮೆ ಒಂಜಿ ಕೆರೆಟ್ ಬದುಕೊಂದಿತ್ತದು lived ಬದುಕೊಂದಿತ್ತದು ಲೇಕ್ ಕೆರೆ ಒಂಜಾನೊಂಜಿ ಕಾಲೋಡು once upon a time ಕಾಂಬುಗ್ರೀವ ಪನ್ಪುನ ಏಮೆ ಕೆರೆಟ್ ಬದುಕೊಂದಿತ್ತದು okay it was friends with the two swans that also lived in the lake. It was friends with two swans. ಐಕೆ ರಡ್ಡು ಹಂಸ ಪಕ್ಕಿಲನೊಟ್ಟಿಗೆ ಮಿತ್ರತ್ವ ಜೋಸ್ತಿಕತೆ ಇತ್ತದು ಅವಲ ಅವೇ ಸೇಮ್ ಲೇಕ್ಡ್ ವಾಸ ಮಂತುಂದಿತ್ತ ಬದುಕೊಂದಿತ್ತ ಆ ಏಮಿಗೆ ರಡ್ಡು ಅಂಚೆ ಪಕ್ಕಿಲಿನೊಟ್ಟಿಗೆ ಸ್ನೇಹ ಇತ್ತದು ದೋಸ್ತಿ ಕತೆ ಇತ್ತದು ಆ ಹಂಸ ಪಕ್ಕಿಲ ಅವೇ ಲೇಕಡೆ ಬದುಕೊಂದಿತ್ತ one summer the lake began to dry. one summer ಅಂದ್ರೆ ಅರೆಗಾಲಡು ಅರೆಗಾಲಡು
ಕೆರೆ ಆಜೊಂದು ಬರಸುರುವಾಂಡು ಆಜೊಂದು ಡ್ರೈ ಅಪ್. ಓಕೆ, ನೀರು ಆಜೊಂದು ಬರಸುರುವಾಂಡು ಅರೆಗಲಡು ಕೆರೆತ್ತ ನೀರು ಆಜೊಂದು ಬರ್ರ ಸುರುವಾಂಡು. And bukka there was a little water for animal. So ಆಜೊಂದು ಬಂದಾಗ ನೀರು ಕಡಿಮೆ ಆಪಡು. ಕಡಿಮೆ ವಾಟರ್ ಪ್ರಾಣಿಲೆ ಪೂರ ಕಡಿಮೆ ವಾಟರ್ ತಿಕ್ಕರ ಸುರುವಾಂಡು. There was little water. So ನೀರು ಕಡಿಮೆ ಆವೊಂದು ಬರ್ರ ಶುರುವಾಪುಂಡು. The swan told tortoise that there was another lake in another forest. ಅಂಚೆ ಪಕ್ಕಿ ಟಾರ್ಟಾಯ್ಸ್ ರ ಪನ್ಪುಂಡು ನನೊಂಜಿ ಕೆರೆ ನನೊಂಜಿ ಕಾಡು ಉಂಡು. They where should go to survive there. Where they should go to survive. ಅಡೆ ಪೋಂಡ ಬದುಕೋಲಿ, ಸರ್ವೈವ್ ಬದುಕೋಲಿ ಅಥವಾ ಒರಿಯೋಲಿ. ಸಾನ್ ಟಾರ್ಟಾಯ್ಸ್ ದಾಯ್ತ ಪನ್ಪುಂಡು ನನೊಂಜಿ ಕೆರೆ ನನೊಂಜಿ ಕಾಡು ಉಂಡು ಅಡೆ ಪೋಂಡ ನಮ್ಮ ಬದುಕೋಲಿ. Okay, the swan told tortoise that there was another lake nanonji kere in another forest nanonji kaadu where they should go to survive. Ade ponda ade where ade ponda survive avali. They come up with a plan to take the tortoise along. Okay, so aglana josti tortoise ma letondu pavara ಒಟ್ಟುಗೆ letondu pavara plan ಮಂತ ಉಪಾಯ ಮಂತ. So they come up with plan to take the tortoise along. ಏಮಿಲ್ಲ ಒಟ್ಟುಗೆ letondu pavara plan ಮಂತ. They made the tortoise bite the center of stick and told it not to open its mouth no matter what. Okay, they made a tortoise bite the center of the stick. Okay, ಕೋಲ್ ಒಂಜಿ ಕೊದಂಟಿನ ಪತ್ತೊಂದು ಐತ ನಡುಟು ಸೆಂಟರ್ ನಡುಟು ಟಾರ್ಟಾಯ್ಸ್ ತುಚ್ಚು ಲೆಕ್ಕ ಪಾತೊಂದಿಪ್ಪೊಡು. ಬೈಟ್ ತುಚ್ಚುನ ಬಾಯಲ್ಲಿ ಕಚ್ಕೊಡುವಂಥದ್ದು, ಬೈಟ್ ಕಚ್ಚುವುದು. So they made the tortoise bite center of the stick and told it not to open its mouth no matter what it is. Okay, ಇಂಚಿನ ವಿಷಯ ಬರ್ತದಲ್ಲ, ಬಾಯಿ ಓಪನ್ ಮನ್ಪರ ಬಲ್ಲಿಂದು ಪಂಡ. ಸೊ ಅಂಶರು ದಾಯ್ತ ಉಪಾಯ ಮಂತ ಒಂಜಿ ಸ್ಟಿಕ್ಕಿನ ಪತ್ತೊಂದು ಐತ ನಡುಟು ಏಮಿನ ತುಚ್ಚರ ಪಂಡ ಬೊಕ್ಕ ಇಂಕ್ಲ ರಾವಂದಿಪ್ಪುನಗ ಇಂಚಿನ ವಿಷಯ ಅಂಡಲ ಬಾಯಿ ಬುಡ್ರ ಬಲ್ಲಿ. Otherwise it will fall down. Okay, the swan then held each end of the stick and flew with the tortoise in between. So ఈ రెండు హంసలు కొదంటిದ ಅಂಚಿಂಚಿ ಪತ್ತೊಂದು ರಾವರ ಸುಳುವಂತ. with the tortoise in between. with the tortoise ಕೋಲುದ ನಡುಟು ಉಂಡು ತುಚೊಂದುಂಡು. ಓಕೆ, ಫ್ಲೀವಂಡ ರಾಪುನ ಹಾರುವುದು ರಾಪುನ. The swan then held each end of the stick and flew with the tortoise. Tortoise ನಟ್ಟು ಪತ್ತೊಂದು ಅಂಚೆ ಪಕ್ಕಿಲು ಅಂಚಿಂಚಿ ಕೋಲನ್ನು ತುಚೊಂದು ರಾಯ. The people in the village along the way saw a tortoise flying and were awestruck. Okay, ಈ ಟಾರ್ಟಾಯ್ಸ್ ಪಾರೊಂದು ಪೋಪುನೆಂತುದು
ಹಳ್ಳಿದ ಜನಕ್ಕಳಿಗೆ ಆಶ್ಚರ್ಯ ಅಂಡ್ ಮಿತ್ ಪಂಡ ಹಂಚಲು ಟಾಟಾಯ್ಸ್ ಪತ್ತೊಂದು ರಾವಂದುಲ್ಲತ ಐನು ತೂದು ಮುಗ್ಲೆಗೆ ಆಶ್ಚರ್ಯ ಅಂಡ್ ಅವೇಸ್ಟ್ರಾಕ್ ಆಶ್ಚರ್ಯ. Okay, and there was a commotion on the ground about two birds taking a tortoise with the help of stick. So ತೀರ್ಥಿಪ್ಪುನ ಗ್ರೌಂಡ್, ತೀರ್ಥಿಪ್ಪುನ ಜನಕ್ಕಳು ఈ పక్కిలు బర్డ్స్ ఏమైనా కొందపున తూదు గుసు గుసు ಚರ್ಚೆ ಮಂತೊಂದಿತ್ತ. ಏರೆ ಊರದ ಜನಕ್ಕಳು, ವಿಲೇಜ್ ಪೀಪಲ್, ಊರದ ಜನಕ್ಕಳು ತೀರ್ತೆ ಚರ್ಚೆ ಮಂತೊಂದ ಗುಸು ಗುಸು ಸೌಂಡ್ ಮಂತೊಂದಿತ್ತ. ಓಕೆ, in spite, okay, commotion on the ground about two birds taking tortoise with the help of a stick. In spite of warning from the swan, the tortoise opened its mouth. In spite of warning of the swan, swan the ಎಚ್ಚರಿಕೆ ಪಾತ್ರ ಬುದ್ಧಿ ಪಾತ್ರ ಕೇನಂದಿಲ್ಲ, ಅಂಚೆ ಪಕ್ಕಿಲಿನ ಬುದ್ಧಿ ಪಾತ್ರ ಕೇನಂದಿಲ್ಲ. The tortoise opened its mouth. ಕೇಂದಿಲ್ಲ. The tortoise, the ಏಮೆ open its mouth, ಬಾಯಿ ಬಿಡ್ಪುನ, ಬಾಯಿ ಬಿಡುವುದು, ಮಾತಾಡ್ಲಿಕ್ಕೆ ಬಾಯಿ ಬಿಡುವುದು, ಬಾಯಿ ಬಿಡ್ಪುನ. ಸೊ ಬುದ್ಧಿ ಪಾತ್ರ ಅಂಚೆ ಪಕ್ಕಿಲಿನ ಬುದ್ಧಿ ಪಾತ್ರನು ನೆಗ್ಲೆಕ್ಟ್ ಮಾಡ್ತದೆ. ಏಮೆ ಬಾಯಿ ಬಿಡ್ತು ಅನ್ಬಿಡು. ವಾಟ್ ದ ಕಮೋಷನ್ ಆಲ್ ಅಬೌಟ್, ಸ್ವಲ್ಪ ಚರ್ಚೆ ಒಂದು ಇಪ್ಪುನದ ಇಂಚಿನ ವಿಷಯ. ಜನಕ್ಕಳು ಪೂರ ಚರ್ಚೆ ಮಂತೊಂದಿಲ್ಲ ಗೊತ್ತಾ, ಅವು ಇಂಚಿನ ವಿಷಯ ಅಂಡದು ಏಮೆ ಬಾಯಿ ಬಿಡ್ಕೊಂಡು. and then it fell to death. ಬಾಯಿ ಬಿಡ್ನಾಗ ದಾನ ಹಾಕೊಂಡು ಏಮೆ ತೀರ್ತು ಬಿಡ್ದು ಸೈಪುಂಡು. and then it fell to death, fell down, ತೀರ್ತು ಬೂರ್ನ, ಡೆತ್ ಸಾವು ಸೈಪುಂಡು. ಸೊ ಮೋರಲ್ ನೀತಿಕತೆ, ನೀತಿಕತೆ ಎಂಜಿನ one should speak only at the right time. ನಮ್ಮ ಏಪುಲ ಸರಿಯಾಯಿನ ಸಮಯಡು ಮಾತ್ರ ಪಾತಿರಡು. one should speak ಪಾತಿರಡು only at ಮಾತ್ರ, at the right time ಸರಿಯಾಯಿನ ಸಮಯಡು ಮಾತ್ರ ಪಾತಿರಡು. ಓಕೆ, try to tell the story in Tulu. Okay, just to go through once again and remember all the Tulu word I am speaking here. Meaning is given, so try to speak, try to tell a story in own your word. Okay, ಒಂಜಿ ಕಾಲೋಡು ಒಂಜಿ ಏಮೆ ಕಾಂಬೋಜ್ ಮನ್ಪ ಏಮೆ ಕೆರೆಟ್ ಬದುಕೊಂದಿತ್ತು. ಅವೇ ಕೆರೆಟ್ ಬುಕ್ಕಲ ರಡ್ಡು ಹಂಸ ಪಕ್ಕಿಲಿತ್ತ, ಐತೊಟ್ಟಿಗೆ ಬಾರಿ ಜೋಸ್ತಿಕತೆ ಇತ್ತಡು. ಅರೆಗ್ಗಲಡು ನೀರು ಆಜು ಒಂದು ಪೋಂಡು, ಪುನಃ ಪ್ರಾಣಿಲೆ ಪೂರ ನೀರು ಕಡಿಮೆ ಆಂಡು. ಆತನಗ ಈ ಹಂಸ ಪಕ್ಕಿಲು ಪನ್ಪ ಟಾಟಾಯ್ಸ್ ಆಮೇಲೆ ಪನ್ಪ ಅಲ್ಪ ನೊಂಜಿ ಕೆರೆ ಉಂಡು ಅಡೆ ಪೋಂಡ ಬದುಕೊಲಿ, ಅದೇ ಉಂಡ ಬದುಕೊಲಿ. ಸೊ ಅಪಗ ದೇ ಕೇಮ್ ಅಪ್ ವಿತ್ ದ ನ್ಯೂ ಪ್ಲಾನ್, ಒಂಜಿ ಹೊಸ ಉಪಾಯನ ಪಾತೊಂದು, ಉಪಾಯ ಪಡ್ಡ, ಉಪಾಯ ಮಂತ ಬೇತೊಂದು ಪವರ ಒಟ್ಟುಗು. ಸೊ ಒಂಜಿ ಕೋಲುನು ಪಾತೊಂದು ಐತ ನಡುಟು ತುಚ್ಚರ ಪಂಡ ಎಂಕ್ಲುದು ಅಂಚಿಂಚಿ ಪಾತೊಂದು ರಾಪ ಈ ನಡುಟು ತುಚ್ಚಿ. ಬಟ್
ವಾ ವಿಷಯಗಳ ಬಾಯಿ ಬಿಟ್ರ ಬರ್ಲಿ ರಾವೊಂದು ಪೋನಾಗ ಬಾಯಿ ಬಿಡ್ರ ಬಲ್ಲಿ എന്ന് പണ്ടത് എച്ചരിക്ക കൊറിയ ഓക്കെ അഞ്ചിഞ്ച രണ്ട് ಕೋಲದ ಅಂಚಿಂಚ ಕಡೆಟ್ ಪತ್ತೊಂದು ನಡುಟ್ಟು ಏಮೇನು ತುಚ್ಚರ ಪಂಡದು ರಾಯ ರಾಜಿಪ್ಪನಗ ತಿರ್ತು ಈ ರಾವಂದಿಪ್ಪನ ಪೂರ ತೂದು ಪೂರ್ದ ಹಳ್ಳಿದಿಗೆರು ಆಶ್ಚರ್ಯ ಹಾಕೊಂಡು ಮುಗಳು ಪಕ್ಕಿ ಮಿತ್ರ ರಾವಂದು ಉಪಮನ ತೂದು ಗುಸು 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 ಅಗ್ಲ ಅಂಗ್ಲಾತಿಗೆ ಪಾತೆರ ಸುರಲ್ಪ ಈ ಪಾತೆರ ಸುರಂಪುನಗ ಈ ಅಂಶ ಪಕ್ಕಿಗಳನ್ನ ಎಚ್ಚರಿಕೆ ಪಾತೆರ ఏందిల ఈ ఏమే బాయి బిడుపును బాయి బిడుతు పాతేరును ఇంచిన అಲ್ಪ విషಯ ಇಂಚಿನ ಅಲ್ಪ ವಾಟ್ ಇಸ್ ದ ಕಮರ್ಷನ್ ಆಲ್ ಅಬೌಟ್ ಅಲ್ಪ ಚರ್ಚೆ ಇಂಚಿನ ಒಂದುಂಡು ಅತನಗ ಫೇಲ್ ಟು ಡೆತ್ ಏಮೆ ಬಾಯಿ ಬಿಡ್ನಗ ತೀರ್ತು ಊರ್ಡು ದ ಮೋರಲ್ ಆಫ್ ದ ಸ್ಟೋರಿ ಇಸ್ ನಮ್ಮ ಏಪಲ ರೈಟ್ ಟೈಮ್ ಮಾತ್ರ ಪಾತಿರಡು ಓಕೆ ದಿಸ್ ಇಸ್ ದ story.